ಬಂಟ್ವಾಳ ತಾಲೂಕುದ ಸಜಿಪ ಮೂಡ ಶ್ರೀ ಬಾಲಗಣಪತಿ ದೇವಾಲಯ ಅನ್ನಪಾಡಿಡ್ 2017 ದೇವಾಲಯ ಜೀರ್ಣೋದ್ಧಾರ ಸಮಿತಿನ ಮಲ್ತದು ಕಾಮಗಾರಿನ ಮಲ್ಪೆರೆ ಸುರು ಮಲ್ತೇರು. ಪುಗಾರ್ತದ ಜ್ಯೋತಿಷಿ ಶ್ರೀ ಪದ್ಮನಾಭನ್ ಮೇರು ಜಾಗಿಡ್ ಈ ದೇವಾಲಯದ ಅಷ್ಟಮಂಗಳ ಪ್ರಶ್ನೆ ದಿಯೇರು. ಪ್ರಶ್ನೆಡ್ ತೆರೆದು ಬತ್ತಿಲೆಕ್ಕನೆ ದೇವಾಲಯದ ಗರ್ಭಗುಡಿ, ತೀರ್ಥ ಮಂಟಪ, ಸುತ್ತು ಪೌಳಿ, ಎದುಕೊನ್ನ ಮಂಟಪ, ತೀರ್ಥದ ಗುವೆಲು, ನಾಗದೇವೇರ್ನ ಪ್ರತಿಷ್ಠಾಪನೆ, ಭಟ್ರೆಗ್ ಇಲ್ಲು ಇಂಚ ರಮೇಶ್ ಕಾರಂತ ಬೆದ್ರಡ್ಕ ಮೇರೆಡ್ದು ವಾಸ್ತುಶಾಸ್ತ್ರದ ಮುಖೇನ ನೀಲಿ ನಕಾಶೆನ್ ಮಲ್ತದೇರು. ಒಂದು ಮಾತ ಬೇಲೆಗ್ 2 ಕೋಟಿ ರೂಪಾಯಿ ಖಾಸ್ ಆವು ಪಂದ್ ಅಂದಾಜು ಮಲ್ತದೇರು. ಊರುದ ಪರ ಊರುದ ಭಕ್ತಾಭಿಮಾನಿಲೆನ ಸಾಕರಡ್ ಇತ್ತೆ ಈ ದೇವಾಲಯದ ಬೇಲೆ ಶೇಕಡ 80 ಮುಗಿತಂಡು. ಒಂದುವೆ ಬರ್ಪಿನ ಡಿಸೆಂಬರ್ 27, 28, 29 ತಾರೀಕಿಗೆ ಬ್ರಹ್ಮಶ್ರೀ ಶ್ರೀ ನೀಲೇಶ್ವರ ಉಚ್ಚಿಲತ್ತಾಯ ಪದ್ಮನಾಭ ತಂತ್ರಿಲೆನ ಮುತಾಲಿಕೆಡ್ ಶ್ರೀ ದೇವಾಲಯದ ನವೀಕರಣ, ಪುನಃ ಪ್ರತಿಷ್ಠೆ, ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವ ಅಂಚನೆ ಜಾತ್ರಾ ಉಚ್ಚಯ ಮಲ್ಪೆರೆ ದಿನ ಮಲ್ತದೇರು. ಅಂಚಾದ್ ಡಿಸೆಂಬರ್ 14 ತಾರೀಕಿಗೆ ದೇವಾಲಯಡ್ ಚಪ್ಪರ ಮುಹೂರ್ತ ನಡತಂಡು. ಸಜೀಪ ಮಾಗಣೆದ ತಂತ್ರಿಲಾಯನ ಎಂ ಸುಬ್ರಹ್ಮಣ್ಯ ಭಟ್ ಮುತಾಲಿಕೆಡ್ ಮಾತ ರೀತಿಡ್ ದೇವೇರ್ನ ಕಾರ್ಯಲು ನಡತಂಡು. ಈ ಪೊರ್ತುಡು ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷರು ಯಶವಂತ ದೇರಾಜೆ, ಬ್ರಹ್ಮಕಲಶೋತ್ಸವ ಸಮಿತಿದ ಅಧ್ಯಕ್ಷರು ಶ್ರೀಕಾಂತ್ ಶೆಟ್ಟಿ, ಪ್ರೇಮಾ ಜಿ ಶೆಟ್ಟಿ, ಲಿಂಗಪ್ಪ, ಸುರೇಶ್ ಬಂಗೇರ, ಸುರೇಶ್ ಪೂಜಾರಿ, ಪದ್ಮಾವತಿ ಪೂಜಾರಿ, ದೇವದಾಸ್, ರಮೇಶ್ ಲೇಸಡ್ ಪಾಲು ಪಡೆದಿದ್ದರು.